Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Krishna Chaitanya. Ayyo. Okay, Hare Krishna, Matila Swagata. Namete Kode discuss Mantini. Bhagavatam Mujane Skanda Mupadradane Adhyaya. It Kode Nama Unjerdu Padnin Shlokamata Kode Nama discuss Manta. Ini Padnajerdu Nalvat Mujmata. Yes. Padnaje Irotanjumuta, Sakama Karma. Lord Kapila criticizes Sakama Karma. Criticizes Manmana Nindanaman. Daig Kapila Muni Nindanaman Sakama Karma. Daivanaga Kapila Muni Kapilamana Krishna incarnation. Areg Ananya Bhakti. Ananya Bhakti Vanaga, Sakama Karma Koda Niklepanta. Enjabanaga, Unjisara. Cook and I only cook corpini. I take followed last actiondo, Kelasot last actiondo. Nishkama Karma Yoga Vanaga, Falan Mata Corpe, Kelasot last actiondo. Bhakti Vanaga, I followed last actiji, Kelasot last act. I totally Krishna Gusnaman. Ancha the Kapilamuni, and then Sakama Karmana, criticizing Nindanaman. Yes, the Padnajani Shloka, attached minds. Manasana attachment with their minds attached to this world, the materialistic people perfectly perform their prescribed duties with attachment to fruitive results. Bhautikavadigal. Materialistic people vanaga Bhautikavadinagal. Akala mind Krishna namitte attach aataji, ee lokada mitte attach aatanu. Avin vanre. Makakalu fruitive results. Fruitive results vanaga mantondu lere dadana tikkodundu. I will expect one. But the Patnel Shoka, worship forefathers, Pana Pitrana claim, Pujaman. Ye Pavanaga on the Nama Yepa, September Ad Marne made on Yidumbar Puna within Engina, yes. Apamata la Pitrana claim on Berta Marne made on Dumbar Pundo, Adneta, Pitrupaksha. Pitrupaksha, Pitrupaksha. Pitrupaksha. Dadano is like Pudarunda Dinak Atidamose. Atidamose Tapa. Marne, I was book a marne shut up in Audina Boka. Mahalaya. Malaya. Yes. Ani Materla Pitruna Nicolo Necapole, Nama Malpe, Beach. Opa. Janakulo. Full rush of Nano book to show Podita. Audina. Pitruna Clegg Pinda Pradana Madaman Perverpe. Hanja Mulavin Padnil Shloka. Worship forefathers, Pitruna and Pujaman Punga. Tormented by passion and with their minds absorbed in household affairs, they worship the forefathers. Hanja the Pitruna and Pujaman Pun. Baka Padnen Mod the Padurma averse to Arikata. Harikata the Bagagli Asatij. They are interested only Dharma, Artha, Kama, and Moksha. And averse to Arikata. Arikata the Bagagli Asatij. Dharma Dayaman Punartha, Kasgoskara. But Kama, Baka, Moksha Tikun, Moksha Tikuj. Moksha Sulavar Tikuj. Thus they are compared to stool-eating ox and are attached to Asat Gata. The Mulanjana one on the layer. Stool-eating hog Vanaga Panji. Panjida Pidin bin. Ancha I compare Manton Lermod Kapilamuni. Baka Irod Zirotonji attain Pitruloka. Pitruloka Poirabanga, Pitruloka Arjama Pandolere are in charge. Ancha Apujam on the Pitruloka Boli, perfectly performing the prescribed duties from birth until death
they go to Pitruloka. After their pious credits are exhausted, they fall back down to the earth. Akala punya mugida berettige dadapundu pira barperige moolbut ver. Yes. After describing those who are dedicated to nivritta karma, Kapila advised to surrender to the Lord. So pravritti marga baka nivritti marga. ನಮ್ಮ ಪ್ರವೃತ್ತಿ ಮಾರ್ಗ ಪೋಯರಬಲ್ಲಿ ನಿವೃತ್ತಿ ಮಾರ್ಗ ಪೋಡು ಮೂಲು ನಿವೃತ್ತಿ ಮಾರ್ಗಡು ಭಗವಂತಗ ಶರಣಾಗತ ಆವಡು ಕಪಿಲ ಮುನಿ ಬಂದಿನಿ. After describing those dedicated to pravritta karma, Kapila again advised to just worship the Supreme Lord with devotion. Yes. With the next verbina, 22 by bhakti, goals of other paths are also achieved. Enchanamannaga think natule anonji example anta inkenonji relative bhayankara close relative arink message panni aji tingul dumbu enchana message pannaga I ಸರಿಯಾದ ಉತ್ತರ ಕೊಡ್ತಾರೆ ಐದು ಬೇಕಾದ್ರೆ ಸ್ಟಾಪ್ ಮಾಡು ಮೆಸೇಜ್ ಆರು ಪಾಡ್ನಿ ಇಂಕ್ ಮೆಸೇಜ್ ಒಂಜಿ ವಿಡಿಯೋ ಕಡಪುರ್ನಿ ಅಪ್ಪ ಅಮ್ಮನ ಸರಿಯಾದ ತೂಡು ಫಸ್ಟ್ ಯಾನರಿಗೆ ಪಾಡ್ನಿ ಮೆಸೇಜ್ ಐಕಾರ ಇಂಕ್ ರಿವರ್ಸ್ ಪಾಡ್ನಿ ಪನ್ನಗ ಜೋಕ್ಲೇನ್ ಯಾನ್ ಮೆಸೇಜ್ ಪಾಡ್ನಿ ಜೋಕ್ಲೇನ್ ಮಾತಾ ತುಲೆ ಯಾನ್ ಪಾಡ್ನಿ ವಿ ಪ್ರೋಗ್ರಾಮ್ ಅವರ್ ಚಿಲ್ಡ್ರನ್ ಟು ಈಟ್ ಮೀಟ್ as if it were growing on the store shelves. By the time they are old enough to draw parallels between a live animal and what's on their plate, panaga jivanta prani baka plate edupuna abu tinpina non-veg. They are so used to that kind of eating culture. Ille baledu gidavagi baggadu maravagi baggite. Ille baledu baggyarapunu mallai baga bendu manprabuji unden padia. Rarely ask if it is edible at all. Many people are good by nature, but from birth they are forced through advertising and people's option that animal is food. Only a few of them learn to perceive the suffering of animals. I can go or video right popomaglen two order. I can hurry next message month related. Goals of other paths are also achieved. ಶ್ರೀಮದ್ ಭಾಗವತಂಡು 10ನೇ ಸ್ಕಂದಡುಂಡು ದೇವರ್ಷಿ ಭೂತಾಪ್ತ ನೃಣಾಂ ಪೃತೃನಾಂ ನಾ ಕಿಂಕರೋ ನಾಯಂ ಋಣೀಚ ರಾಜನ್ ಸರ್ವಾತ್ಮನ ಯಾ ಶರಣಂ ಶರಣ್ಯ ಗತೋ ಮುಕುಂದಂ ಪರಿಹೃತ್ಯ ಕರ್ತಂ ನೆತ್ತ ಅರ್ಥ ಎಂಚಿನ ಬನ್ನಾಗ ನೆತ್ತ ಅರ್ಥ ಓ ಕಿಂಗ್ ಒನ್ ಹೂ ಹ್ಯಾಸ್ ಗಿವನ್ ಅಪ್ ಆಲ್ ಮೆಟೀರಿಯಲ್ ಡ್ಯೂಟೀಸ್ ಏರ್ ఆయన ಭೌತಿಕ ಮಾತ ಡ್ಯೂಟೀಸ್ ಬಿಡ್ತೆ and has taken full shelter of the lotus feet of Mukunda. Mukunda Krishna. Here Krishna Seveg Jaide, Krishna Seveg, who offers shelter to all, is not indebted to the demigods. So actually nama rinige erige devatenakle dayabanage kulu nank belaku gorper surya ella chandra ella bokka indra nank parra neer gorandulle bokka vayu gali anja maata devatenakla nama rinige akul korondulleru anja mool avena banpini is not indebted to the demigods. Here Bhagavantana sevege todagade aye devatenaklige rini atige great sages rishinakul akulu mast tapas mandir aklegla nam rini anda moolada banpini devatenakle atu rishinakle atu ordinary living beings nam beta jeevinaklegla rinige. Next relatives namma family dakle nam rinige ಬೊಕ್ಕ ಫ್ರೆಂಡ್ಸ್ ನಮ್ಮ ದೋಸ್ತಿನಕ್ಲೆ ನಮ್ಮ ಋಣಿಗೆ ಬೊಕ್ಕ ಫೋರ್ಫಾದರ್ ನಮ್ಮ ಪಿತೃನಕ್ಲೆ ನಮ್ಮ ಋಣಿಗೆ ಅಂಚ since all such classes of living entities are part and parcel of Supreme Lord, one who has surrendered to the Lord's service has no need to serve such persons separately. ಅಂಚ ಅದು ಏರು ಮುಕುಂದಗ್ ಕೃಷ್ಣಗ್ ಸೇವೆ ಮಂತೊಂದುಲ್ಲೆ ಆಯೆ ದೇವತನಕ್ಲೆ ಮನ್ಪೊಡೊಂದಿಜ್ಜಿ ಋಷಿನಕ್ಲೆ ಋಣಿ ಆತ್ ಮಾಮೂಲಿ ಜೀವನಕ್ಲೆ ಋಣಿ ಆತ್ ಬೊಕ್ಕ ಸಂಬಂಧಕ್ಲೆ ಋಣಿ ಆತ್ ದೋಸ್ತಿನಕ್ಲೆ ಋಣಿ ಆತ್ ಬೊಕ್ಕ ಪಿತೃನಕ್ಲೆ ಋಣಿ ಆತ್ ಮುಂದೆ ನಾನು ಕಡಪುರಿ ಇರ್ಬೇಕಾರ್ನ ದಂಬೇಜ್ ಅಂಚ ಆಕ್ಚುಲಿ ಮುಂದು ಶ್ಲೋಕಲ್ ಅವೇನ ಬಂದ್ಬಿನಿ 22-26
By bhakti, goals of other paths are also achieved. Bhakti mantunda yav. Bhakita mata aite batan. Yasmin tuste, jagat tuste. Krishna please anda, jagat please ayalaga. Nama ಈಗ ದೈತ ಬೇರಿಗೆ ನೀರು ಪಾಡ ನಮ್ಮ ದೈತ ಸ್ಟೆಮ್ಗೆ ಪಾಡೋಡಿಂದಿಜ್ಜಿ, ಬ್ರಾಂಚಿಗೆ ಪಾಡೋಡಿಂದಿಜ್ಜಿ, ಲೀಫ್ಗೆ ಪಾಡೋಡಿಂದಿಜ್ಜಿ. ಬತ್ತ ಬುಡಕ್ಕೆ ಪಾಡ್ನಾನು, ಬೇರಿಗೆ ಪಾಡ್ನಾನು. ಅಂಜನೆ ಬೈ ಭಕ್ತಿ ಗೋಲ್ಸ್ ಆಫ್ ಅದರ್ ಪಾಸ್ ಆರ್ ಆಲ್ಸೋ ಅಚೀವ್ಡ್. ಎಸಿತ್ತೆ 22ನೇ ಶ್ಲೋಕ. ತಸ್ಮಾತ್ ತ್ವಂ ಸರ್ವ ಭಾವೇನ ಭಜಸ್ವ ಪರಮೇಸ್ತಿನ ತತ್ ಗುಣಾಶ್ರಯ ಭಕ್ತ್ಯ ಭಜಾನಿಯ padambujam. And worship the Lord. Therefore, with full attention, you should worship the Lord, whose attractive lotus feet are worth worshipping. And Bhagavantana pada must attractive ge. Maka aven puja man poda inane vishay. Accept this with all devotion and love. And Chadama Krishnana padagnama puja save man poda. Next, 23 ವಾಸುದೇವ ಭಗವತಿ ಭಕ್ತಿಯೋಗ ಪ್ರಯೋಜಿತ ಜನತಿ ಆಶು ವೈರಾಗ್ಯಂ ಜ್ಞಾನಂ ಯದ್ ಬ್ರಹ್ಮಂ ಬ್ರಹ್ಮದರ್ಶನಂ. ಭಕ್ತಿ unto Lord Vasudeva makes one advance in knowledge. ತುಲೆ ನಮ್ಮ ಭಕ್ತಿ ಮಂತ ಸಾಧಕನಂಕ ನಮ್ಮ ಜ್ಞಾನ ಅಭಿವೃದ್ಧಿ ಆಗುಂಗೆ ಆ್ಯಂಡ್ ಡಿಟ್ಯಾಚ್ಮೆಂಟ್ ವೈರಾಗ್ಯ ನಂಗೆ ಭೌತಿಕ ವಿಷಯದಲ್ಲಿ ಡಿಟ್ಯಾಚ್ಮೆಂಟ್ ಲಾಭ. ಒಂಜಿ ಕಡೆ ಜ್ಞಾನ ಬರ್ಕೊಂಡು ಭಗವಂತನ ವರ್ಷಿಪ್ ಅಂತಂಡ ಸೇವೆ ಭಗವಂತನ ಪೂಜೆ ಅಂತಂಡ ಬೊಕ್ಕ ಒಂಜಿ ಕಡೆ ನಂಗೆ ವೈರಾಗ್ಯ ಬರ್ ಭೌತಿಕ ಅನ್ನಿರ್ತದೆ ಆಸ್ ವೆಲ್ ಆಸ್ ಇನ್ ಸೆಲ್ಫ್ ಬೊಕ್ಕ ನಂಗೆ ಆತ್ಮ ಸಾಕ್ಷಾತ್ಕಾರ ಆಪಂಗೆ. ಎಸ್ ನೆಕ್ಸ್ಟ್ 24-25 ಸಿಂಪ್ಟಮ್ಸ್ ಆಫ್ ಎ ಸಚ್ ಡಿವೋಟಿ. ಭಕ್ತನ ಸಿಂಪ್ಟಮ್ಸ್ ಎಂಚಿನ equipoised in sensory activities and vision. ಹಿಂದೆ ಸುಕಡೆ ಆಸಕ್ತಿ ಜಾಗ ಟ್ರಾನ್ಸ್ಜೆಂಡರ್ ಟು ಗುಡ್ ಅಂಡ್ ಬ್ಯಾಡ್. ನಂಗೆ ಎಡ್ಡೆ ನಂಗೆ ಮಾತ್ರ ನಂಗೆ ಖುಷಿ ಆಗಿನಿ ದದನ್ ಬಿನಿ ದಲ ಹಾಳ ಅಣ್ಣ ನಂಗೆ ಬೇಜಾರಾಗು ಅಣ್ಣ ಭಕ್ತಿ ಅಂಚಾತಿಗೆ ಎಡ್ಡೆ ಪಡಿಕೆ ರಡ್ಡೆಲ್ಲ ಒಂಜಿ ರೀತಿ ಗೆದೊಮ್ಮೆ ಸುಪೀರಿಯರ್ ಅಂಡ್ ಇನ್ಫೀರಿಯರ್ ಹಾಗೆ ಯಾನ್ ಸುಪೀರಿಯರ್ ಯಾನ್ ಇನ್ಫೀರಿಯರ್ ಅಂಚದಲ್ಲಿ ನಂಗೆ ನಮ್ಮ ಚೂರು ತಿರ್ತು ದದನ್ ಇನ್ಫೀರಿಯರ್ ಬಂದ ನಂಗೆ ಬೇಜಾರಾಗು ಸುಪೀರಿಯರ್ ಬಂದ ನಂಗೆ ಖುಷಿ ಆಗುಂಡು. ಎಸ್ ಅಣ್ಣ ಭಕ್ತಿ ಅಂಚಾತಿಗೆ ಭಕ್ತಿ ರಡ್ಡೆ ರೆಡಿ. By his transcendental intelligence, he sees himself uncontaminated by matter. Intelligence, buddhi. Buddhi mature avadu. Aid bakaye matter banagi ide matter. I contaminate abujige. Yes. Next, nalneta elevated to transcendental platform. Padam equal in qualities with the Lord. I ದಿವ್ಯವಾದ ನೆಲೆಗೆ ಹೋಗ್ಬೇಕೆ ಭಗವಂತನಿಗೆ ದದನ್ಪಿನಿ ಭಗವಂತನ ಗುಣ ಆ ಗುಣಕ್ಕೆ ಆ ಈಕ್ವಲ್ ಆಪೆಗೆ. ಎಸ್ 26ನೇ ಶ್ಲೋಕ. ಒನ್ ಲಾರ್ಡ್ ಅಪಿಯರ್ಸ್ ಡಿಫ್ರೆಂಟ್ಲಿ. ಒಂದೇ ದೇವರು ಬೇತೆ ಬೇತೆ ರೀತಿ ಅಪಿಯರ್ ಆಪಿನ್. ದ ಸುಪ್ರೀಂ ಪರ್ಸನ್ ಆಫ್ ಗಾಡ್ ಭಗವಾನ್ ಈಸ್ ಒನ್ ಬಟ್ ಅಪಿಯರ್ಸ್ ಡಿಫ್ರೆಂಟ್ಲಿ ಆಸ್ ಬ್ರಹ್ಮನ್ ಪರಮಾತ್ಮ ಅಂಡ್ ಪುರುಷಾವತಾರ. ಬ್ರಹ್ಮನ್ ಬಂದಾಗ ಭಗವಂತನ ದೇವರ ಬರ್ಪಿನ ಕಿರಣ, ಪರಮಾತ್ಮ ಬಂದಾಗ ಯೋಗಿನಕುಲು ಈ ಕಾರಣ ಕ್ಷೀರೋದಕ ಶೈ ವಿಷ್ಣು ಉಲಾಯಿಡ್ ತೂಪಿನಂಚಿಂತ ಬೊಕ್ಕ ನೆಕ್ಸ್ಟ್ ಬರ್ಪಿನಿ ಭಗವಾನ್ ಅಂಚ ಭಗವಂತನೇ ಮೂಜಿ ರೀತಿಡ್ ದಾಪಿನಿ ಅಂಚದ ಭಗವಾನ್ ಹೈಯೆಸ್ಟ್ಗೆ ಯಾಕೆ ಭಗವಾನುಡು ಬ್ರಹ್ಮನ್ಲ ಉಂಡು ಪರಮಾತ್ಮಲ ಉಂಡು. ಸತ್ ಚಿತ್ ಆನಂದ. ಸತ್ ಬನ್ನಗ ಬ್ರಹ್ಮನ್, ಚಿತ್ ಬನ್ನಗ ಜ್ಞಾನ. ಸತ್ ಬನ್ನ ಇಟರ್ನಲ್, ಚಿತ್ ಬನ್ನ ಜ್ಞಾನ, ಆನಂದ ಬನ್ನ ಬ್ಲಿಸ್. ಅಂಚಾದ ಫಸ್ಟ್ ದ ಬ್ರಹ್ಮನ್ ಸಾಕ್ಷಾತ್ ಬನ್ನ ಸತ್ ಮಾತ್ರ, ಇಟರ್ನಲ್ ಮಾತ್ರ. ನೆಕ್ಸ್ಟ್ ಪರಮಾತ್ಮ ಸಾಕ್ಷಾತ್ಕಾರ ಸತ್ಲ ಉಂಡು ಚಿತ್ಲ ಉಂಡು. ಇಟರ್ನಲ್ ಬನ್ನ ನಿತ್ಯ, ಚಿತ್ ಬನ್ನ ಜ್ಞಾನ ನಾಲೆಜ್. ಅಂಚ ಅದು ರಡ್ನೇಟ್ ರಡ್ಲ ಉಂಡು. ಮೂಜಿನೇಟ್ ಭಗವಾನ್ ಸಾಕ್ಷಾತ್ಕಾರ ಅವು ನಿತ್ಯ ಇಟರ್ನಲ್ ಜ್ಞಾನಲ ಉಂಡು ಬೊಕ್ಕ ಬ್ಲಿಸ್ ಖುಷಿ. ಅಂಚ ಅದು ಭಗವಾನ್ ಸಾಕ್ಷಾತ್ಕಾರ ಹೈಯೆಸ್ಟ್ ಅಂದ ಮೂಲು ಕಪಿಲ ಮುನಿ ಪನೊಂದುಲ್ಲೇರು. ಎಸ್ 29-35 ಲಾರ್ಡ್ ಕಪಿಲ ಸ್ಪೀಕ್ಸ್ ಆನ್ ಜ್ಞಾನ. ಅದು ಜ್ಞಾನದ ಬಗ್ಗೆ ಕಪಿಲ ಮುನಿ ಪಾತ್ರ ಒಂದುಲ್ಲೇರು.
Detachment is common. There is one common requirement for all yoga practitioners to achieve their respective goals: complete detachment from matter. ತುಲೆ ಇತ್ತ ಜ್ಞಾನಿಗಳ ವೈರಾಗ್ಯ ಬೋರ್ಡ್, ಯೋಗಿಗಳ ಬೋರ್ಡ್, ಭಕ್ತಗಳ ಬೋರ್ಡ್. ಮೂಜನಗಳ ವೈರಾಗ್ಯ ಬೋರ್ಡ್ ಆಂಡ ಇತ್ತ ಮೂಜನల ವೈರಾಗ್యం ಅನ್ಕೋಯರ್ ಆಂಡ ಏರ್ನ ವೈರಾಗ್ಯ ಸರಿ ಸೇರಿ ಪನೋಲಿ ಇತ್ತ ಜ್ಞಾನಿ ಯೋಗಿ ಭಕ್ತೆ. ಜ್ಞಾನಿ ಬಂದಾಗ ಬ್ರಹ್ಮನ್ ಸಾಕ್ಷಾತ್ಕಾರ, ಯೋಗಿ ಬನ್ನ ಪರಮಾತ್ಮ ಸಾಕ್ಷಾತ್ಕಾರ, ಭಕ್ತೆ ಬಂದಾಗ ಭಗವಾನ್ ಸಾಕ್ಷಾತ್ಕಾರ. ಮೂಜನಲ ವೈರಾಗ್ಯ ಅನ್ಕೋಯರ್ ಇತ್ತ ಏರ್ನ ವೈರಾಗ್ಯ ಸರಿ ದಯಮಂತದ್ದು ಸರಿಯಾಣ ದಾಯಗೆ. ಎಸ್, ಏರ್ನ ವೈರಾಗ್ಯ ಸರಿ ದಾಯಗೆ ಅವಲಂಬ ನೋಡಿ. ಭಕ್ತನ ವೈರಾಗ್ಯ ಸರಿ ಓಕೆ ದಾಯಗ್ Actually, Bhagavan says ಬೇಟೋಲಾರಿಗ ಸಕಲೆಗೆ ಇಷ್ಟ ಆಗ್ತದೆ ಭಗವಂತನ ಸೇವಡೆ, ಭಗವಂತನ ಭಗವದ್ಧಾಮ ಪ್ರಾಪ್ತಿ ಮಲ್ಪಿ ನವ್ಯ ಕಲ್ನೆ ಧ್ಯೇಯ. ಎಸ್ ತುಲೆ ಪನ್ಪೆ ಚೈತನ್ಯ ಮಹಾಪ್ರಭುನಿ ಕೊಂಚ ಶ್ಲೋಕ ಕೊರ್ಪೇರು. ಕರ್ಮಿ ಜ್ಞಾನಿ ಯೋಗಿ ಸಕಲೆ ಅಶಾಂತಿ, ಕೃಷ್ಣ ಭಕ್ತ ಕೇವಲ ಶಾಂತ. ಕರ್ಮಿ ಜ್ಞಾನಿ ಯೋಗಿ ಇತ ಭಗವದ್ಗೀತೆ ಕರ್ಮಯೋಗ, ಜ್ಞಾನ ಯೋಗ, ಅಷ್ಟಾಂಗ ಯೋಗ, ಬೊಕ ಭಕ್ತಿ ಯೋಗ ನಾಲ್ಕು ಉಂಡು. ಆಂಡ ಚೈತನ್ಯ ಮಹಾಪ್ರಭುನಿ ಕರ್ಮಿ ಅಶಾಂತಿಗೆ ಕರ್ಮಿ ಜ್ಞಾನಿ ಯೋಗಿ ಮೂಜನಲ ಅಶಾಂತಿ, ಕೃಷ್ಣ ಭಕ್ತ ಕೇವಲ ಶಾಂತ. ಕೃಷ್ಣ ಭಕ್ತಿ ಶಾಂತ ದಾಯಗ್ ದಾಯಗ್ ಚೈತನ್ಯ ದಯವನ ಕರ್ಮಿಗ್ ಇಚ್ಛೆ ಉಂಟು ದಾದಾ ಹೆಂಗ್ ಅವು ತಿಕ್ಕೋಡು ಒಂದು ತಿಕ್ಕೋಡು, ಹೆಂಗ್ ಕಾಸು ಮನ್ಬೋಡು, ಹೆಂಗ್ ಅವು ಆವಡು, ಹೆಂಗ್ ಒಂದು ಆವಡು ಒಂದು ఆయన ఇచ్చే ఆయన మోటివ్ ఉండు మంతుందులే ఆడ కొంచెం మన్పునే ఎత్త పిరావుడు కొంచెం ఆయన ఏముండు తిక్కోడు దా తిక్కోడు అవే కాసావుడు ఇల్లు ఆవుడు అవ్వు ఆవుడు ఉందు ఆవుడు కర్మి. ನೆಕ್ಸ್ಟ್ ಬರ್ತೀನಿ ಜ್ಞಾನಿ. ಜ್ಞಾನಿ ಇಂಚ ಬಂದಾಗ ಜ್ಞಾನ ಪಡೆಯೋಡು ಜಾಸ್ತಿ ಪಡೆಯೋಡು ಅವಲ್ಲ ಒಂಜಿ ಡಿಸೈರ್ ಹೆಂಗ್ ಬ್ರಹ್ಮಜ್ಯೋತಿಗೆ ಪೋಡು, ದೇವರನೊಟ್ಟಿಗೆ ಒಂಜಾವಡು, ಇಂಕ್ ದೇವೇರಾವಡು ಒಂದು ಜ್ಞಾನಿ. ನೆಕ್ಸ್ಟ್ ಯೋಗಿ. ಯೋಗಿ ಎಂಚಿನ ಬಂದಾಗ ಎಂಕ್ ಸಿದ್ಧಿ ದ ಅನಿಮ ಲಗಿಮ ಒಂದು ಮೊದಲು ಸಿದ್ಧಿ ಪನಗ ಎಲ್ಲಿ ಆಪಿನಿ ಮಲ್ಲ ಆಪಿನಿ ಓಯ್ಕ್ಲ ಪೋಪಿನಿ ಬ್ರಹ್ಮಾಂಡಗ ಇಂಚಿನ ಮ ಸಿದ್ಧಿ ಉಂಟು ಬೇತೆ ಬೇತೆ ಸಿದ್ಧಿ ಅಂಚ ಆಗ್ಲ ಇಚ್ಛೆ ಎಂಕ್ ಸಿದ್ಧಿ ಬೋಡು ಬಂದಿನ ಅಣ್ಣ ಭಕ್ತಗ್ ದಾಲ ಇಚ್ಛೆ ಭಕ್ತೆ ನರಕಗ್ ಪೋಯರ್ಲ ರೆಡಿ. ಭಕ್ತಿವಿನೋಡ್ ಠಾಕೂರ್ ಮಹಾರಾಜ್ ಬಂದ್ಬಿನಿ ಪ್ರಭುಪಾದ್ನ ಗುರುನ ಪೊಪ್ಪ ಪನಗ ಆಚಾರ್ಯ ಎರಡು ಪ್ರಭುಪಾದ್ನ ಗುರುನ ಗುರು ಆರ್ ಬಂದ್ಬಿನಿ ಇಂಕ್ ನೆಕ್ಸ್ಟ್ ಲೈಫ್ ಅನ್ ಮಲ್ಲ ಪಾಪಿ ಇಂಕ್ ನೆಕ್ಸ್ಟ್ ಲೈಫ್ ಕೀಟ ಅವಡು ಕೀಟ ಹೋಯ್ತೆ ಕೀಟ ಬಂದಾಗ ಉಮಿಲ್ ಏರ್ನ ಇಲ್ಲಡು ವೈಷ್ಣವರ್ನ ಇಲ್ಲಡು ಇಂಕ್ ಕೀಟ ಅವಡು ಅಂಚಾನ್ಲ ಇಂಕ್ ಭಕ್ತಿ ದಿಕ್ಕಾಡ ತುಲೆ ಭಕ್ತೆ ಭಕ್ತನ ಒಂದು ಇಚ್ಛೆ ಭಕ್ತೆ ನರಕಗ್ ಬೋರ್ಲ ರೆಡಿಗೆ ಹಣ ಬಂದ್ಬಿನಿ ಹೆಂಗ್ ಅವಲು ಇರ್ನ ಸೇವೆ ಕೊರ್ಲೆ ಅಂಚದ್ ಮೂಲ ಬಂದ್ಬಿನಿ ಒಂದು ಕಾಮನ್ ಇಂಚನ ಬಂದಾಗ ಮಾತಾಡಲ್ಲ ವೈರಾಗ್ಯ ಉಂಟು 3 ಜಂಟಲ 4 ಜಂಟಲ ಕರ್ಮಿಡ ಇಜ್ಜಿ ಕರ್ಮಿಡ ಬಿಡ್ಲೆ ಕರ್ಮಿಗೆ ವೈರಾಗ್ಯ ಬಂದಾಗ ಇಂಚ ಬನಲಿ ಕರ್ಮಿ ಕೆಲಸ ಅಂತ ಸುಮಾರು ಎಂತದ ಅನ್ಪಿನಿ ನಿದ್ರೆ ಮಾತ್ರ ಒಂಚೂರು ಕಮ್ಮಿ ಮನ್ಪೆ 18 ಗಂಟೆ ಕೆಲಸ ಉಂಟು 20 ಗಂಟೆ ನಮ್ಮಂತ ಖುಷಿ ಆಗುಂಟು ಅಂಡ ಮುಂದದ ಅನ್ಪಿನಿ ಕೃಷ್ಣ ಬಗ್ಗೆ ಮಂತನ ಎಡ್ಡ ಕೃಷ್ಣ ಬಗ್ಗೆ ಇಜ್ಜನ್ ಮಂತನ ಆಯ್ತು ವ್ಯಾಲ್ಯೂ ಇಚ್ ಅಂಚ ಮಕ್ಕಳು ಮಾತಾಡೋ ವೈರಾಗ್ಯ ಉಂಡಿಗೆ ಆಂಡ ಭಕ್ತನ ವೈರಾಗ್ಯ ಸರಿ. ಎಸ್ ನೆಕ್ಸ್ಟ್ 28ನೇ ಶ್ಲೋಕ. ಎವ್ರಿಥಿಂಗ್ ಇಸ್ ಫಾಲ್ಸ್ ಬಟ್ those who are averse to transcendence realize the absolute truth, different through mistaken speculation, and thus everything appears to them false. ಮೂಲು ಸ್ಪೆಕ್ಯುಲೇಷನ್ ಬಂತೇರಿ. ಸ್ಪೆಕ್ಯುಲೇಷನ್ ಬಂದಾಗ ಹೂವಾ ನೀ ಕೊಂಚ ಎಕ್ಸಾಂಪಲ್ ಕೊಡ್ತೇನೆ. ಏರ್ಲ
ಸೈನ್ಸ್ ಸ್ಟೂಡೆಂಟ್ ಬ್ಯಾಕ್ಗ್ರೌಂಡ್ ನಿಕ್ಲೆ ಗೊತ್ತುಪು PUC ಎಂಚಿನ ಮನ್ನ ಕಾಂಡೆ ಫಸ್ಟ್ PUC ಸೆಕೆಂಡ್ PUC ತಕ್ಲೆಗ್ ಕಾಂಡೆ ಒಂದು ಕ್ಲಾಸ್ ಒಪ್ಪುಂಡು ಥಿಯರಿ ಕ್ಲಾಸ್ ಮಧ್ಯಾಹ್ನ ಪ್ರಾಕ್ಟಿಕಲ್ ಬಂದಾಗ ಲ್ಯಾಬ್ಡ್ ಕ್ಲಾಸ್ ಓಪನ್ ಸೈನ್ಸ್ ನಿಕ್ಲೆ ಎಲ್ಲ ಜೋಕುಲು ಇತ್ತು ನಿಕ್ಲೆ ಗೊತ್ತು ಅಂಚ ಒಂದಿನ ದಾದ ಬಂದಾಗ ಒರಿಯ ಹುಡುಗೆ 1:30 ಗಂಟೆಗೆ ಲ್ಯಾಬ್ಗೆ ಹೋಪೆ ಲ್ಯಾಬ್ ಕ್ಲಾಸ್ ಸ್ಟಾರ್ಟ್ ಆಗಿ 2 ಗಂಟೆಗೆ 1:30 ಗಂಟೆ ಮುಂಡ ಬ್ರೇಕ್ ಲಂಚ್ ಬ್ರೇಕ್ ಅಂಚೆ ಮೇ ಅಡೆ ಹೋಪೆ ಲ್ಯಾಬ್ ಹೋನಾಗ ಅವಳೊಂದು ಗ್ಲಾಸ್ ನೀರು ತಲಗ ಒಪ್ಪುಂಡು ಆಯ್ತಾ ಗ್ಲಾಸ್ ದ ತಿರ್ತಡು ಬರೀಟ್ 2 ಲಿಂಬೆ ಪುಳಿ ಕಟ್ಟು ಮಂದಿನ ಒಪ್ಪುಂಡು ಅಂಚ ನಿಮಗೆ ಜೋರು ಬಾಜೆಲ್ಲ ಒಂದು ಒಪ್ಪುಂಡು ಜೋರು ಇವೆ ದಾದ ಮಂಪೆ ಹೋದು ಅವನ್ ಕೈತಲ್ ಬೋಪೆ ಪರ್ರೆ ಅಂದ್ ಬೋಪೆ ಆಯ್ನು ನಾವು ಲಿಂಬೆ ಪುಳಿ ಜ್ಯೂಸ್ ಅಂದ್ ಪರ್ರೆ ಅಂದ್ ಬೋಪೆ ಅಣ್ಣ ಕಾಪುಂಡು ಕೇನಂದೆ ಪರ್ಪಿನ ಎಡ್ಡೆ ಆಗ್ತದೆ ಕೇನಂದ ಬರ್ಪಿನ ಎಡ್ಡೆ ಆಯ್ತು ಯಾಕೆ ಚೂರು ದೊದನ್ಪಿನಿ ಇಲ್ಲಾಡು ಒಂಚೂರು ದೊದನ್ಪಿನಿ ಮ್ಯಾನರ್ಸ್ ಕಲ್ಪಾದೇರ್ ಇತ್ತ ಜೋಕ್ಲಿಗೆ ನಮ್ಮ ಕಲ್ಪೋಡು ಮ್ಯಾನರ್ಸ್ ಒಂದು ಮಾತ ಎಟಿಕೇಟ್ ದಾದ ಇಂಚಿನ ಮನ್ಪೋಡು ಕೇನ್ ಮನ್ಪೋಡ ಕೇನ್ ಒಂದು ಮಾತ ಗೊತ್ತುಬೋಡು ಅಂಚ ಆಯ್ಕೆ ಒಂಜಿ ಆಪುಂಡು ತೋಟ ಬರ್ಪುಂಡು ಹಿಂಗ್ ಬಾಜೆಲ ಒಂದುಂಡು ಆಂಡ ಕೇಂದ್ ಬರ್ಕ ಅಂದ ಆಪುಂಡ ಅಂಚಾಯೆ ಒಂಚೂರು ಉಂತ್ವೆ 5 ನಿಮಿಷ ಬಿಡ್ದು ಲ್ಯಾಬ್ದ ಆರ್ ಇನ್ಚಾರ್ಜ್ ಆರ್ ಟಿಫಿನ್ ವಾಶ್ ಮಂತೊಂದು ಬರೊಂದು ಉಪ್ಪೇರು ಅದು ಬರ್ಪೇರು ಮತ್ತೆ ಭೇಟಿಗೆ ಬಂದ್ಪೆ ಸರ್ ಒಂದು ಲೆಮನ್ ಜ್ಯೂಸ್ ಯಾನ್ ಪರೋಲಿ ಯಾನ್ ಆಕೆ ಅವ್ರು ಅಂಪೇರು ಏ ಮಾರಾಯ ಅವ್ ಲೆಮನ್ ಜ್ಯೂಸ್ ಹತ್ತು ಅವ್ ಆಸಿಡ್ ಮುಖ ಆಯ್ ಬಂದ್ಪೆ ದಾಯ ಬುಕ್ ಲಿಂಬೆ ಬುಳ್ಳಿ ಕಟ್ಟು ಮಂದಿನ ದಾಯ ಅಲ್ಪ ದೀತಾರ ಐಕಾರ್ ಬಂದ್ಪೇರು ಯಾನಿತ್ತೆ ಒಣಸ್ಕೊಂಡು ನಾವು ಕಟ್ಟು ಮಂದಿನಿ ಇಂಕ 19 ಮರತ್ತಣ್ಣಂದು ಬಂದ್ಪೇರು ತುಲೆ ಒಂದಕ್ಕೆ ಬಂದ್ಪಿನಿ ಮೆಂಟಲ್ ಸ್ಪೆಕ್ಯುಲೇಷನ್ ಊಹಾ ಪೂಹಾ ಅಂಚ ಜ್ಞಾನಿ ನಕುಲು ಮೆಂಟಲ್ ಸ್ಪೆಕ್ಯುಲೇಷನ್ ಅನ್ಬೋದು ಅಂಚ ಮೂಲು ಕಪಿಲ ಮುನ್ ಬಂದ್ಬಿನಿ ದಾದಾ ಬಟ್ ದೋಸ್ ಹೂ ಎವರ್ಸ್ ಇನ್ ಟು ಟ್ರಾನ್ಸ್ಜೆಂಡರ್ ರಿಯಲೈಸ್ ದ ಅಬ್ಸಲ್ಯೂಟ್ ಟ್ರೂತ್ ಪರಿಪೂರ್ಣ ಸತ್ಯ ಡಿಫರೆಂಟ್ಲಿ ಥ್ರೂ ಮಿಸ್ಟೇಕನ್ ಸ್ಪೆಕ್ಯುಲೇಷನ್ ಅಂಡ್ ದಸ್ ಎವ್ರಿಥಿಂಗ್ ಅಪಿಯರ್ಸ್ ಟು ದೆಮ್ ಫಾಲ್ಸ್ ಏರಿಗೆ ಫಾಲ್ಸ್ ಒಂದು ಆಪಿನಿ ದಾಪನಗ ಅಕುಲ್ ಮಾತ ಮೆಂಟಲ್ ಸ್ಪೆಕ್ಯುಲೇಷನ್ ತೂಪೇರ್ ಮೈಟ್ ಬಿ ಮೇ ಬಿ ಇಫ್ ಪರ್ಹ್ಯಾಪ್ಸ್ ದೇರ್ಫೋರ್ ಒಂದೇ ಕೊಂಚ ಎಕ್ಸಾಂಪಲ್ ಬಂದ್ಪೆ ಒಂಜಿ ದಾದಾಪನ ಬಂದಾಗ ಪ್ರಭುಪಾದ್ ನಡ್ತೊಂದು ಪೋಂದುಲ್ಲೇರು ಪ್ರಭುಪಾದ್ ಸಡನ್ ಒಂಜಿ ಎಂತೂ ಒಂದುಲ್ಲೇರು ಸಡನ್ ತೂನಾಗ ಪನ್ಪೇರು ಶಿಷ್ಯರಿಗೆ ಏನುವೇರು ಹೌದಾದ ಅನ್ಗೇನುವೇರು ಐಕ ಒಂಚೂರು ಬಿಡ್ತು ಏನುವೆ ಒಂಜಿ 2 ನಿಮಿಷ ಪ್ರಭುಪಾದ್ ದ್ಯಾಟ್ ಮೈಟ್ ಬಿ ದಿಸ್ ಅಂದ್ ಪನ್ಪೇರು ಪ್ರಭುಪಾದ್ ಅನ್ಪೇರು ನಿಕ್ ಗೊತ್ತಿತ್ತನ ಪನ್ ಇಜಿಂಡ ಮೈಟ್ ಬಿ ಮೇ ಬಿ ಪರ್ಹ್ಯಾಪ್ಸ್ ಇಫ್ ಬಟ್ ಒಂದು ಬೊಡ್ಚಿ 100% ಗೊತ್ತಿದ್ದನ ಪನ್ ಇಜಿನ ಪನೋಚಿ ಮನಿ ಪನ ಗೊಲ್ಲೊಂದು ಅನ್ಪೇರು ಅಂಚ ಮೊಕುಲ್ ಮಾತ ಜ್ಞಾನಿ ನಕುಲುಂದ್ವೆ ಎನ್ನ ಪ್ರಕಾರ ಇಂಚಾದು ಇನ್ನ ಪ್ರಕಾರ ನಮ್ಮ ಪ್ರಕಾರ ಏರ್ ನಮ್ಮ ಕೊರ್ರೆ ಮೆಂಟಲ್ ಸೈಕ್ ಬರ್ಮಿ ಮೆಂಟಲ್ ಸ್ಪೆಕ್ಯುಲೇಷನ್ ಅಂಚ ಮೆಂಟಲ್ ಸ್ಪೆಕ್ಯುಲೇಷನ್ ದಕ್ಲೆಗ್ ದಾದಾ ಮೂಲ್ ಬಂದ್ಬಿನಿ ಕಪಿಲ ಮುನಿ ಅಕ್ಲೆ ಪ್ರತಿಯೊಂದು ಜಿಲ್ಲ ತಪ್ಪು ದಾಖಲೆ ತೋಜೋನಿಗೆ ಎಸ್ ನೆಕ್ಸ್ಟ್ 23ನೇ ಶ್ಲೋಕ ದ ಲಾರ್ಡ್ ಈಸ್ ದ ಸೋರ್ಸ್ ಸರ್ವಕಾರಣ ಕಾರಣ ಈಶ್ವರ ಪರಮಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರಾದಿರ್ ಗೋವಿಂದ ಸರ್ವಕಾರಣ ಕಾರಣ ಪ್ರತಿಯೊಂದು ಕಾರಣ ಏರು ಭಗವಂತೆ ಲಾರ್ಡ್ ಈಸ್ ದ ಸೋರ್ಸ್ ಫ್ರಮ್ ಮಹತತ್ವ ಐ ಮ್ಯಾನಿಫೆಸ್ಟ್ ದ ಫಾಲ್ಸ್ ಈಗೋ ಎಂಜ ಬಂದಾಗ ಈ ಭೌತಿಕ ಸೃಷ್ಟಿ ಎಂಚಾಪಿನ ಬಂದಾಗ ಮಹಾವಿಷ್ಣು ಬಂದಾಗ ಕಾರಣೋದಕ ಶೈ ವಿಷ್ಣು ಆರು ಕಾರಣ ಸಮುದ್ರಡು ಉಪೇರು ಕಾಸಲ್ ಓಷನ್ ಅಂಚ ಆರು ಮಹತತ್ವ ಬಂದಾಗ ಟೋಟಲ್ ಡಾರ್ಕ್ನೆಸ್ ಐಕಾರ್ ಗ್ಲಾನ್ಸ್ ಮಂತದ್ದು ಬೊಕ್ಕ ಮಾತ ಸೃಷ್ಟಿ ಆಪಿನ ಅಂಚ ಮೂಲು ಫ್ರಮ್ ಮಹಾತತ್ವ ಐ ಮ್ಯಾನಿಫೆಸ್ಟ್ ಫಾಲ್ಸಿಗೋ ಬಂದಾಗ ತಪ್ಪು ಅಹಂಕಾರ ದ 3 ಮೋಡ್ಸ್ ಮೂಜಿ ಮೋಡ್ಸ್ ಬಂದಾಗ ಸತ್ವಗುಣ ರಜೋಗುಣ ತಮೋಗುಣ ಬೊಕ್ಕ ದ 5 ಎಲಿಮೆಂಟ್ಸ್ 11 ಸೆನ್ಸಸ್ 5 ಎಲಿಮೆಂಟ್ಸ್ ಬಂದಾಗ ನಮ್ಮ ಪಂಚಭೂತ ಬೊಕ್ಕ 11 ಸೆನ್ಸಸ್ ಮೈಂಡ್ ಸೇರಿದು 11 ಸೆನ್ಸಸ್ ನೆಟ್ ಪಂಚೇಂದ್ರಿಯ ಬಗ ಜ್ಞಾನೇಂದ್ರಿಯ ಒಂದೇನು ಎಕ್ಸ್ಪ್ಲೇನ್ ಮಾಡ್ಬೋದು ದ ಹೋಲ್ ಯೂನಿವರ್ಸ್ ಹ್ಯಾಸ್ ಕಮ್ ಫ್ರಮ್ ಮೀ ಪ್ರತಿ ಪನ್ನಗ ಮಹಾವಿಷ್ಣುನ ರೋಮರ್ದು ಅನ್ಲಿಮಿಟೆಡ್ ಬ್ರಹ್ಮಾಂಡ ಸೃಷ್ಟಿ ಆಗ
Javinar Banpini. The whole universe has come from me. How to attain, next Muppane shloka, how to attain this knowledge? Undu jnanam nama encha padeyonu. Ita Mahavishnu Pande irtade. Ita nikle pirora banpe, ita nikle prashne, nikle panodu. Mahavishnu Banpini yan matedala source. Pratyunjaya source yan. Ancha yan mahatattvad med glance manpono, pirora banonule. Baka yan tappu ankara, false ego yan manifest mante. Baka muji modes, sattoguna, rajoguna, tamoguna, avina manifest mante. Ain elements. Panaga panchabhuta, bhumi apona vayu, unina manifest mante. 11 senses. Aitu unji, manas serdu, pat, panchendriya baga jnanendriya, unina manifest mante. Ancha unina manper, patyonjila enardu patyonad manper. Ita, undu jnanana, 21 shlokada jnanana. How to attain this knowledge? Undu namki inchartapu. Ser banpar. Bhayankara simple answer. Niku churu brainstorm antar nikli gottavu. Yes. Ere panoli. Okay, open unmute mandonale. Yes, Hare Krishna. Undu mata jnana namki incha gottavu. Ite Mahavishnu Panyanjinda Vishay. Incha gottavu. Sulabha answer, Bhayankara Sulabha. Try man play. Incha. Bhakti Baroda. Okay. Guru Parampara Baidina. Ancha tawat. Tule nikle gan clue korpa. Orma process undu. Prema mutta popina. Aita first process enchina. Shravana. Shraddha. Uttara Shraddha. Okay, faith. Yes. Shraddha, sadhu sangha, bhajan kriya, anartha nirti, nishtha, ruchi, asakti, bhava, prem. Ancha mool Banpini, Kapila Muni. How to attain this knowledge? By faith. Shraddha. Shraddha start apini. Shraddha vadya nama sadhu sangha, bhakti arna sangha manpua. Baka bhajan kriya manpua. Baka nama bhajan kriya anartha nirti. Burchani nama the popundu. Baka nishtha. Nishtha pannaga firm faith. Baka asakti, nishtha ruchi, asakti, bhava, prema. One process. And by faith, bhakti, practice of yoga and detachment. First, nammike bodhige, as baka practice one pod. Practice one nang vairagya varguno with constantly controlled mind and giving up material association. Bhautika sangha namma budorge. Yes, thus I have explained on Mupadanya Shloka, thus I have explained to you about Jnana, realization of Brahman, by which one understands the truth about Prakriti and Purusha. And the Jnana the Bhagge, one pair. Jnanina kulo, mental speculation, uva puva. I can give an example of Odiya. Oita, u example, yes, here one par. Ita nikle unja example Odiya, Jnanina class, speculation, uva puva. Maybe. Laboratory. Lemon multi. Yes, very good. Yes. Lab the example korni, limme puli kattuvan dinada example korni. Yes. Ancha jnanina kula, undadan bini, jnanina kula pala mental speculation on enna prakara undu. Actually, namma prakara. Bhagavantana prakara. Yes, next verb bini, mupatradderdu, mupataji. Various paths ultimately to realize Bhagavan. The Mastu Sadhi undu. Sadhi Vanaga, Karmi, Jnani, Yogi. Last to Bhakta. Bhakta Vana Bhagavan realization. Guya, Guyatara, Guyatamam. It Radder the Ajina chapter, Bhagavad Gita. Guya Vana confidential. Atma the Bhagge. Yan Deyatu, Yan Atma. Netta Bhagge undu Guya, confidential. Undu Jnani. Next, Guyatama. Guyatara. Guyatara Vanaga. Yogi, au yelerdi enma. Nekaiga Atma Bhaka Paramatma. First the Yandehat Atma, Jnani. Next the Guyataravanaga Yana Dehat Atma Bhaka Paramatma Uller Banda Gotab Yogi. Jnanian Yogian. Next Bhakte. Bhakte Banaga Urmana Adhyaya. Guyatamam. Most confidential. Confidential, more confidential, most confidential. Guyatamam. Ancha. Mool Banpini, Mupatradder, Mupadaji, Bete Sadhi, final Namode Varodo.
ete enchina vannaga laddered karmi ಜ್ಞಾನಿ ಅಷ್ಟಾಂಗ ಯೋಗಿ ಮಿತ್ತುಡು ಭಕ್ತಿ ಟಾಪ್ ಉಡುಪುನ್ ಭಕ್ತಿ ಅಂಚ ಒಂದು ಮಾತ ಮಂತದ ನಮ್ಮ ಓಡಿ ಬರೋಡು ಫೈನಲ್ ಆದ ಈ ಟಾಪ್ ಮೋಸ್ಟ್ ಬರೋಡು ಅಲ್ಟಿಮೇಟ್ಲಿ ಟು ರಿಯಲೈಸ್ ಭಗವಾನ್ ಸಾಕ್ಷಾತ್ಕಾರ ಎಷ್ಟಿಗೆ 32 ಸೇಮ್ ಡೆಸ್ಟಿನೇಷನ್ ಐದರ್ ಬೈ ಭಕ್ತಿ ಡಿವೋಷನಲ್ ಸರ್ವಿಸ್ ಆರ್ ಬೈ ಜ್ಞಾನ ಫಿಲಾಸಫಿಕಲ್ ರಿಸರ್ಚ್ ಒನ್ ಹ್ಯಾಸ್ ಟು ಫೈಂಡ್ ದ ಸೇಮ್ ಡೆಸ್ಟಿನೇಷನ್ ಎಂಚಿನ ಸುಪ್ರೀಂ ಪರ್ಸನ್ ಆಫ್ ಗಾಡ್ ಭಗವಾನ್ ದೇವೋತ್ತಮ ಪರಮ ಪುರುಷ. Okay, next 33 shloka. Different appearance of the same Lord. Just as single object is appreciated differently by different senses, the Lord is one, but according to different scriptural practices, he appeared to be different. Mullada onpini. Bhagavante onja same ge anda bete reetida appearance ape. Yes, mullu panpini. Pursuing milk with different senses. ನಮ್ಮ ಪೇರನ್ನು ತೂನಾಗ ಅವು ಬುಲ್ದು ಅಂಡ ಟೇಸ್ಟ್ ಮನ್ಪನಾಗ ಅವು ಬೇತ ಟೇಸ್ಟ್ ಅಂಚ ನಮ್ಮ ಯಪ್ಪ ಪೇರನ್ನು ಮುಟ್ಟನಾಗ ವೆನ್ ವಿ ಟಚ್ ಮಿಲ್ಕ್ ಅವು ಕೋಲ್ಡ್ ಉಪ್ಪುಂಡು ಬೊಕ ನಮ್ಮ ಸ್ಮೆಲ್ ಮನ್ಪನಾಗ ಐದು ಸ್ಮೆಲ್ ಬೇತೆ ಅರೋಮ್ಯಾಟಿಕ್ ಉಪ್ಪುಂಡು. ಅಂಚಾದ ನಮ್ಮ ಪೇರನ್ನು ಅಪ್ರಿಷಿಯೇಟ್ ಏಪ ಮನ್ಪರ ಆಪಿನಿ ನಮ್ಮ ಟಂಗ್ ಟೇಸ್ಟ್ ಮನ್ಪನ ಮಾತ್ರ ಆಪಿನಿ ಕನ್ನಡ ಆಪುಜಿ ಮೂಂಕುಡ ಆಪುಜಿ ಕೆಬಿಟ್ ಆಪುಜಿ ಅಂಚ ಒಂದೆರಡು ಎಕ್ಸಾಂಪಲ್ ಕೊಡ್ತಾರೆ. ಎಸ್ ಭಗವಾನ್ ವಿನ್ ಅಪ್ರೋಚಿಂಗ್ ದ ಸುಪ್ರೀಂ ಲಾರ್ಡ್ ಬೈ ಡಿಫರೆಂಟ್ ಮೀನ್ಸ್ ಬೇತೆ ರೀತಿಡ್ ಭಗವಂತನ ಅಪ್ರೋಚ್ ಆಪಿನಿ ಅಂಚ ಫಸ್ಟ್ ಎಂಚಿನ ಬ್ರಹ್ಮನ್ ಬನಗ ಮೊಗಲು ಜ್ಞಾನಿ ನಗುಲು. Those who try to find the Lord by mental speculation, ಊಹಾ ಪೂಹಾರ್ ಜ್ಞಾನಿ ನಕುಲು ಭಗವಂತನ ಕೈತಲ್ ಪೋಯರೆ ಟ್ರೈ ಮನ್ಪೋಯರ್ ಮೆಂಟಲ್ ಸ್ಪೆಕ್ಯುಲೇಷನ್ ಮೇ ಅಪ್ರೋಚ್ ಇಸ್ ಬಾಡಿಲಿ ಎಫಲ್ಜೆನ್ಸ್ ಅಕ್ಲೇಗ್ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಪೋಲಿಗೆ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಬಂದಾಗ ಈ ಭಗವಂತನ ದೇವರ ಬರ್ಪಿನ ಕಿರಣ ಬನ್ನ ವೈಕುಂಠದ ಪಿತೈದ ಪಾಠ ಅಡೆಮಠ ಪೋಲಿಗೆ ಜ್ಞಾನಿ ನಕ್ಲೆಗೆ. And who try to find him by mystic yogi nagulu may realize him as a localized super soul. Mokulu yogi nagulada super soul pana paramatmana tuolige kshirodakasha vishnu tuolige. But those who directly approach the supreme truth by bhakti yoga can see him face to face. And bhakta nagulu direct bhagavantanu face to face tuperu. Yes, thus bhakti is the best path and Bhagavan realization is the ultimate. ಕಪಿಲ ಮುನಿ ಪರೊಂದಲೇರು. ಎಸ್ ಓಕೆ 34 ಡಿಫ್ರೆಂಟ್ ಸ್ಕ್ರಿಪ್ಚರಲ್ ಪ್ರಾಕ್ಟೀಸಸ್ ಶಾಸ್ತ್ರ ಬೇತೆ ಪ್ರಾಕ್ಟೀಸ್ ಉಂಡು. ಪಯಸ್ ಆಕ್ಷನ್ ಸ್ಯಾಕ್ರಿಫೈಸ್ ಚಾರಿಟೀಸ್ ಫಾರ್ ಗೃಹಸ್ಥಾಸ್ ಒಂದು ಗೃಹಸ್ಥನಾಗ್ಲು ಒಂದು ಮನ್ಪೋಡು ಕೆದ ಪುಣ್ಯದ ಕೆಲಸ ಮನ್ಪೋಡು ಬೊಕ್ಕ ಸ್ಯಾಕ್ರಿಫೈಸ್ ಮನ್ಪೋಡು ಬೊಕ್ಕ ದಾನ ಮನ್ಪೋಡು ಯಜ್ಞ ಸ್ಯಾಕ್ರಿಫೈಸ್ ಬನ್ನ ಯಜ್ಞ ಚಾರಿಟಿ ಬನ್ನ ದಾನ ಒಂದು ಗೃಹಸ್ಥನಾಗ್ಲು ಬೊಕ್ಕ ವಾನಪ್ರಸ್ಥನಾಗ್ಲು ತಪಸ್ಸು ಮನ್ಪೋಡು ಆಸ್ಟೆರಿಟಿ. ವೇದಿಕ್ ಸ್ಟಡಿ ಅಂಡ್ ಡಿಸ್ಕಷನ್ ಒಂದು ಬ್ರಹ್ಮಚಾರಿನಗಳು ಶಾಸ್ತ್ರನ ಓದೋಡು ಬ ಕಂಟ್ರೋಲ್ ಆಫ್ ಸೆನ್ಸ್ ಅಂಡ್ ಮೈಂಡ್ ಒಂದು ಬಕ ವೈರಾಗ್ಯ ರಿನೌನ್ಸಿಯೇಷನ್ ಒಂದು ಸನ್ಯಾಸಿನಗಳು. ಯೋಗ ಪ್ರಾಕ್ಟೀಸ್ ಭಕ್ತಿ ಸಕಾಮ ಅಂಡ್ ನಿಷ್ಕಾಮ ವರ್ಣಾಶ್ರಮ ಆಕ್ಟಿವಿಟೀಸ್ ಅಂಡರ್ಸ್ಟ್ಯಾಂಡಿಂಗ್ ನೇಚರ್ ಆಫ್ ಆತ್ಮ ಅಂಡ್ ಫ್ರಮ್ ಅಟ್ಯಾಚ್ಮೆಂಟ್. ಓಕೆ ಲಾಸ್ಟ್ಗೆ 37-43 ಕ್ವಾಲಿಫಿಕೇಶನ್ ಟು ರಿಸೀವ್ ದಿಸ್ ನಾಲೆಜ್ ಅರ್ಹತೆ ದಾದಾನ್ ಈ ಜ್ಞಾನ ಪಡೆಯರೆ. 37-38 ಐ ಹ್ಯಾವ್ ಆನ್ಸರ್ಡ್ ಆಲ್ 3 of your questions Q5, Q6, Q7 about the 4 types of bhakti, the nature of time and the birth of death. Yes, Mulbanbini it ನಮ್ಮ ಕಪಿಲ ಮುನಿ ನಿನ್ನ ಮಾತ ಪ್ರಶ್ನೆಗೆ ಏನು ಉತ್ತರ ಬಂದೆ ನೆಟ್ 4 ರೀತಿಯ ಭಕ್ತಿ ಬೊಕ್ಕ ಈ ಕಾಲದ ನೇಚರ್ ಎಂಚಿನ ಬೊಕ್ಕ ಜನ್ಮ ಮೃತ್ಯುದ ಎಂಚಿನ ಒಂದಿನ ಮಾತ ಎಸ್ ಪನ್ಪೆ ಏರ್ ಕಪಿಲ ಮುನಿ ಬೊಕ್ಕ 34 These teachings are not meant for the envious. ಏರಿಗೆ ಅಸೂಯೆ ಉಂಡು ಅಕ್ಲೆಗೆ ಹತ್ತಿಗೆ ಒಂದು ಕಪಿಲ ಮುನಿ ಎನ್ನ ಈ ಟೀಚಿಂಗ್ಸ್ ಏರಿಗೆ ಅಸೂಯೆ ಉಂಡು ಅಕ್ಲೆಗೆ ಒಂದು 10 agnostic those unclean in behavior ಏರ್ನ ನಡತೆ ಸರಿ ಜಿ ಅಕ್ಲೆಗೆ ಹತ್ತಿಗೆ ಏರ್ ಪ್ರೌಡ್ ಏರ್ ಜಂಬಡುಲ್ಲ ಅಕ್ಲೆಗೆ ಹತ್ತು. ಹಿಪೋಕ್ರೇಟ್ ಬಂದಾಗ ಉಲಯೊಂಜಿ ಪಿದ ಅಕ್ಲೆಗೆ ಹತ್ತಿಗೆ. ಗ್ರೀಡಿ ಬನ್ನ ಲೋಪಿ ಹಿಂಗ್ ಬೋಡು ಅಕ್ಲೆಗೆ ಹತ್ತಿಗೆ.
ಮೆಟೀರಿಯಲ್ ಅಟ್ಯಾಚ್ ಏರ್ ಭೌತಿಕ ಅಟ್ಯಾಚ್ ಆದ್ರೆ ಅಕ್ಲೇಗತ್ತಿಗೆ ನಾನ್ ಡಿವೋಟೀಸ್ ಭಕ್ತಿಯರ ಅಕ್ಲೇಗತ್ತು ದೋಸ್ ಹು ಹೇಟ್ ಡಿವೋಟೀಸ್ ಏರ್ ಭಕ್ತಿಯರ್ನ ಅಕ್ಲೇನು ಹೇಟ್ ಮಾಡ್ಬಿಡು ಅಕ್ಲೇಗತ್ತಿಗೆ ಕಪಿಲ ಮುನಿ ಎನ್ನ ಟೀಚಿಂಗ್ಸ್ ಬಂದ ಇಂಚಿನ ಜನಕ್ಲಿಗೆ ಹತ್ತಂದು ಬರೋದಿಲ್ಲ ಇವಾಗ 41-42 ದೀಸ್ ಟೀಚಿಂಗ್ ಶುಡ್ ಬಿ ಗಿವನ್ ಟು ದಿ ಫೇತ್ಫುಲ್ ಡಿವೋಟೀಸ್ ಮುಂದೇನು ಯಾನ್ ಪನ್ಪಿನಂಚಿನದಾದ ಟೀಚಿಂಗ್ಸ್ ಒಂದು ಏರಿಗೆ ನಂಬಿಕೆ ಉಂಡು ಅಕ್ಲೇಗೋರು ನಂಬಿಕೆ ಪುನಃ ಭಕ್ತಿಯರ್ನ ಅಕ್ಲೇಗೆ ಫೇತ್ಫುಲ್ ಭಕ್ತಿಯರಿಗೆ ರೆಸ್ಪೆಕ್ಟ್ಫುಲ್ ಏರಿಗೆ ರೆಸ್ಪೆಕ್ಟ್ ಉಂಡು ಅಕ್ಲೇಗೆ ಇವಾಗ ನಾನ್ ಎನ್ವಿಯಸ್ ಏರಿಗೆ ಅಸೂಯೆ ಇಜ್ಜಿ ಫ್ರೆಂಡ್ಲಿ ಟು ಆಲ್ ಜೀವಾಸ್ ಏರ್ ಮಾತಾ ಜೀವಿಯಿಂದ ಫ್ರೆಂಡ್ ಆದುಲ್ಲೇರು ಈಗ ಟು ರೆಂಡರ್ ಸರ್ವಿಸ್ ಏರ್ ಭಕ್ತಿ ಸೇವೆ ಮನ್ಪರ್ ರೆಡಿ ಉಲ್ಲೇರು ಡಿಟ್ಯಾಚ್ ಏರ್ ವೈರಾಗ್ಯ ಉಲ್ಲೇರು ಪೀಸ್ಫುಲ್ ಮೈಂಡೆಡ್ ಏರ್ನ ಮನಸ್ಸು ಮಸ್ತ್ ಶಾಂತ ಉಂಡು ಅನ್ಸೆಲ್ಫಿಶ್ ಏರ್ ಸ್ವಾರ್ಥಿ ಅತ್ ಪ್ಯೂರ್ ಏರ್ ಶುದ್ಧ ಉಲ್ಲೇರು ಅಂಡ್ ಹೂ ಹ್ಯಾವ್ ಟೇಕನ್ ದ ಲಾರ್ಡ್ ಟು ಬಿ ದ ಮೋಸ್ಟ್ ಡಿಯರ್ ಆಬ್ಜೆಕ್ಟ್ ಲಾಸ್ಟ್ಗೆ 43 ಫಲಾಶ್ರುತಿ one who faithfully hears or speaks this topic achieves the Lord's abode. ತುಲೈತನಿಗಳು ಕೇಂದ್ರ ಪಾತ್ರರನ್ನು ನಂಬಿಕೆ ಕೇಂದ್ರ ಭಗವಂತನ ಧಾಮ ಪೋಲಿಗೆ ಫಲಶ್ರುತಿ ಕಪಿಲ ಮುನಿ ಮನ್ಬೇನೆ ಎಸ್ ಇಡಗಾಣ ಇನ್ನಿದ ಚಾಪ್ಟರ್ ಎಲ್ಲ 33 ಚಾಪ್ಟರ್ ಮನ್ಪುಗ ಹರೇ ಕೃಷ್ಣ ಎಸ್ ಏನೋ ಪ್ರಶ್ನೆ ಇತ್ತು ಕೇಳೋದು ಹರೇ ಕೃಷ್ಣ ಎಸ್ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ ಎಸ್ ಹರೇ ಕೃಷ್ಣ ಏನೋ ಪ್ರಶ್ನೆ ಉಂಡ Yes. Hare Krishna, Krishna Ejira. Okay, अपन नामा मुक्ता है मान पुगा. Yes, okay. उन announcement है. चले एल्ला दयमंत दु एल्ला द class एल्ला दादा बन्ना का इनी 18 अध्याय ಮುಗಿಯುಂಡು ಅಂಚಾನ ಎಲ್ಲ ತುಳುಡು ಕ್ಲಾಸ್ ಇಪ್ಪುನಂತ ಎಲ್ಲ 6 ಅಷ್ಟಮ್ ಕ್ಲಾಸ್ ಇತ್ತುನುಲ್ಲ ಮಾತಾ ಒಂದು ದಾದಂಪನಿ 5 ಗಂಟೆದ ಬ್ಯಾಚ್ ಕನ್ನಡಡು 3 ಗಂಟೆದ ಬ್ಯಾಚ್ 7 ಗಂಟೆದ ಬ್ಯಾಚ್ 1 ಗಂಟೆದ ಬ್ಯಾಚ್ ದಾಗ್ಲೆಗ್ ಎನ್ನ ಎಲ್ಲ 7 ಗಂಟೆಗೆ 6 ಅಷ್ಟಮ್ ಇತ್ತುನುಲ್ಲ ಅಂಚ ಮಾತೆಗ್ಲ ಜಾಯಿನ್ ಆವಲಿ ಎಲ್ಲದ ಅಂಚ ಎಲ್ಲ ಚೈತನ್ಯ ಶಬ್ದನ ಕ್ಲಾಸ್ ಲ ಇಜ್ಜಿ ಒಂಜೇ ಕ್ಲಾಸ್ ಇಪ್ಪುನ ಎಲ್ಲ 6 ಅಷ್ಟಕಂ ಮಾತಾಡಲ್ಲ ಎಲ್ಲ ಆಯಾ ಕ್ಲಾಸ್ಗೆ ಬರೋಲಿ ಎಲ್ಲ ಒಂದೇ ಕ್ಲಾಸ್ 7 ಗಂಟೆದ ಮಾತ್ರ ಕ್ಲಾಸ್ 7 ಜನ್ಮ ಶಿಕ್ಷಾಶ್ರಮ ಕ್ಲಾಸ್ ಮಾತೆಲ್ಲ ಬಲ್ಲೆ ಶಿಕ್ಷಾಶ್ರಮ ಕ್ಲಾಸ್ಗೆ ಹರೇ ಕೃಷ್ಣ ದಯವಿಟ್ಟು ಶಿಕ್ಷಾಶ್ರಮ ಯಾನ ಎಲ್ಲ ಚೈತನ್ಯ ಚರಿತಾಮೃತದ ಚೈತನ್ಯ ಚರಿತಾಮ ಅಂತೆಲ್ಲ ಇಲ್ಲದ 20ನೇ ಚಾಪ್ಟರ್ ಯಾನು ದತ್ತುನುಲ್ಲ ಐಟುಂಡು ಚೈತನ್ಯ ಚರಿತಾಮೃತ ಸಾರಿ ಶಿಕ್ಷಾಶ್ರಮ ಐಟುಂಡು ಕೃಷ್ಣಾಜ್ ಕವಿರಾಜ್ ಗೋಸ್ವಾಮಿ ಕೊಡ್ತಾರೆ ಎಸ್ ಹರೇ ಕೃಷ್ಣ